ಈ ನಂದಿ ಡ್ಯಾಮೇಜ್ ಎಲ್ಲ ಮಲ್ದೆ ಹ್ಞೂ ಡ್ಯಾಮೇಜ್ ಪೂರ ಮಲ್ದೆ ಹೌದಾ ಮೋನೆಟ್ ಪೂರ ಬರುತ್ತೆ ఆయన పనుంది ఆయన లాజిక్ ఈయన పనుంది ಜನ ರಾಜಿ ಕರೆಕ್ಟ್ ಗೊತ್ತುಜಿ ಆನಂದಿನ ಹೈಟ್ಗ್ಲ ಈಕ್ವಲ್ ಇಪ್ಪುಡು ఓకే ಹೌದು ಅದನ್ನು ಒಂದು ಅವಾಗ ಎರಡು ಗೊತ್ತಿತ್ತು ಏನೋ స్టార్ట్ అయిపోతారు ఆడిపోతే ఇంచు వరకు ఈత పర్లు వాళ్ళ ఇప్ప ಮೂಲ್ಗುಡ್ನ ಹ್ಯಾಂಡ್ ಮೇಡ್ ಮೂಗ ಮಿಷಿನ್ ಮೇಡ್ ಇತ್ತೆ ಪೂರ ಮೆಷಿನ್ ಆತ ಇತ್ತೆ ಮೆಷಿನ್ ಪೂರ ಲೈಕ್ ಮಲ್ಪೇರು ಅನ್ಸುತ್ತೆ ಹೊಯ್ಸಳ ವೃತ್ತಾಗೆ ಹೊಯ್ಸಳ ವೃತ್ತ ಹಳೇಬೀಡು ಆಲ್ಮೋಸ್ಟ್ ದೂರ ಅಂತದನ್ನು ಬುಕ್ ಪೂರ ಕಮ್ಮಿ ಇಪ್ಪತ್ತಾ ಬುಕ್ ರೇಟ್ ಕಮ್ಮಿ ಬುಕ್ ಒಳಗೆ ಎಂಟ್ರನ್ಸ್ ಒಂದು ಸೈಡ್ ನಂದು ಒಂದು ಸೈಡ್ ಎಂಟ್ರನ್ಸ್ ಹೌದಾ ಗೊತ್ತಜ್ಜಿ ಅಲ್ಲ ಮುಲ್ಬಾನೇನಾ ಗೊತ್ತಜ್ಜಿ ಒಂದು ಬತ್ತ ಇರುವಾಗ ಎಂಟ್ರೆನ್ಸ್ ಇಲ್ಲೇ ಅಡಿಗೆ ಎಂಡಿಂಗ್ ಓಕೆ ಜಸ್ಟ್ ಲ್ಯಾಂಡೆಡ್ ಪರಂಪರೆ ಸ್ಮಾರಕ ಹಳೇಬೀಡು ಜಸ್ಟ್ ಲ್ಯಾಂಡೆಡ್ ತೂಲೆ ಓದಲಿ ದೊಂಬು ಮಾತ್ರ ಸ್ವಲ್ಪ ಒಂಚೂರು ಜೋರುಂಟು ಅಂಡ ಗಾರ್ಡನ್ ಪೂರ ಸಖತ್ ಉಂಡು ಸಖತ್ ಮೈಂಟೈನ್ ಮಲ್ದೇರು ಇತ್ತಿದೆ ಬತ್ತಿ ಪಕ್ಕ ಚೂರಿಂಗ್ಲಿ ದೊಂಬು ಕಮ್ಮಿ ಆಂಡು ಹೆವಿ ದೊಂಬು ಮಾರೆ ಮೊಬೈಲ್ ಪೂರ ಎಂಚೆಪ್ಪೇರ ಮಾರೆ ಅವಳು ನಿಕಲ್ ರೋಡ್ ನಿಕಲ್ ಎಂಚೆ ಎಂಕ್ ಉಡುಪಿಡು ಈ ದೊಂಬು ಲಕ ತೋಜಿ ಮಾರೆ ನಿಕಲ್ ರೋಡ್ ನಿಕಲೆ ಸೆಟ್ ಆದಿಪ್ಪು ಅತ್ನೆ ಕಾಸು ನೋಡ್ಸೋದು ಆದಿಪ್ಪು ನಿಕಲ್ ರೋಡ್ ಬಂದು ನಮ್ಮನ್ನ ಹೋಗುದು ಓಕೆ ಓಕೆ ನಿಕಲ್ ರೋಡ್ ಬಂದಿಲ್ಲ ಆಯ್ ಹೋಗುರು ಡಿಪ್ಪುನು ನಿಕ್ಲೆ ಪಲ್ಲೆ ಕಮೆಂಟ್ ಪಾಡ್ಲೆ ಆಯ್ ಹೋಗುರು ಡಿಪ್ಪು ಒಂಜಿ ಬಡ್ಸಿ ಅಕ್ಕ ಕಮೆಂಟ್ ಪಾಡಿಯರು ಇತೀಯ ಕಮೆಂಟ್ ಆಯ್ತು ಒಂದೇ ಕಮೆಂಟ್ ಬರ್ಬಂತು ಏರ್ನ ಅವನಿಗೆ ಫುಡ್ಡಿ ಚಾನಲ್ ಉಂಡು ಅದಂತ ಅಲ್ಲ ಗಣಪತಿ ದೇವರು ಮೂರಲೇರು ಗಣಪತಿ ಗಾರು ಬೊಕ್ಕ ಮೂಲೆಯು ನರಸಿಂಹನ ಹೊಯ್ಸಳರ ಅಂಚನದ ಕೂಡ ಪೂರ್ಗಡ್ಲೆ ಒಂದು ಹೊಯ್ಸಳರೇ ಮಲ್ಪಾದ ನಾನು ಮೋಸ್ಟರ ಹೊಯ್ಸಳ ದೇವೇರು ಸ್ಟ್ಯಾಂಡ್ ಮೂಲೆ ಉಂಡು ಚಪ್ಪಲ್ ಮೂಲೆ ದೇವರಿಗೆ ತೋಲಿ ಫ್ರೀ ಚಪ್ಪಲ್ ಸ್ಟ್ಯಾಂಡ್ ಬೈಲೋಡು 20 ರೂಪಾಯಿಗೆ ತಂದೇರು 20 ರೂಪಾಯಿ ಅದಾ 20 ರೂಪಾಯಿ ಬರೀ 20 ರೂಪಾಯಿ ಅದು ಒಂಜಿ ಚಪ್ಪಲ್ಗೆ 5 ರೂಪಾಯಿ ಒಂಜಿ ಜೊತೆಗೆ 10 ರೂಪಾಯಿ ಎರಡು ಜೊತೆಗೆ 20 ರೂಪಾಯಿ ಅಂಚ ತೋಲಿ ಗಾರ್ಡನ್ ಪೂರ ಸಖತ್ತನ್ನು ಪರ್ಲಣ್ಣು ಬ್ಯಾಕ್ ಮಾಡ್ಬೋದ ಚುಟ್ಟು ಚುಟ್ಟು ಬರ್ಬೋದ ಕಾರು ಪೂರ ನಮ್ಮಲ್ಲಿ ದೇವರು ಇರ್ತಾರ ಅಂದು ಎಂಟಿ ಉಂಟು ಎಂಟಿ ಐಟ್ಲೆ ಪೈರ್ ಒಳ್ಳೆಯರ ನೆಟ್ ಎಜ್ಜಿ ನೆಟ್ಲೆ ಎಂಟಿ ಅವಳು ಬೇರೆ ರೋಡ್ ಇತ್ತಾನದ ಚಲೋ ಚಲೋ ಒಂದು ನಮನ ಹಳೇ ಬೀಡು ಬೇಲೂರು ಒಂದು ಹೆವಿ ಒಂದು ಉಂಟು ಬರ್ಲು ಮುಲ್ಪ ಕಿಂಜ ಪಾಯಿಂಟ್ಲ ಮಲ್ತದೆ ಇರ್ತದೆ ಅಂದವೆ ಹೋಲ್ಸ್ ಬೇಲೂರು ರೋಡ್ಲ ಪರ್ಲು ತೂಲಿ ವಿಷ ದೇವರ
ಈಶ್ವರ ಹಳೆಬೀಡು ಏರ್ಪೋರ್ಟ್ಗೆ ಬರೋದು ಮಾಡ್ತಾರೆ ಒಂದು ಹಳೆಬೀಡು ತವಲೈಡ್ ಏನ ತೋಜನ ನಮ್ಗೆ ಗೊತ್ತು ಜಂಕ್ ಮಾತ್ರ ಮೂಲಂಜಂಡು ಒಂದೇನಾ ಮುಲ್ಲಾರು ಈಶ್ವರ ದೇವರೇನಾ ಸೇಮ್ ಆಲ್ ಇತ್ಲ ಕನೆಂಟ್ ಚೇಂಜಸ್ ತಾರೀಚ್ ಪರ್ಲೋಣ ಮಾತ್ರ ಉಲಾಡ್ಲ ಒಂದು ಮಾರೆ ಉಲಾಡ್ಲ ತಗೋಲಿ ಮುಲ್ತದೇವರಿಗೆ ನಂದಿ ಅವೇ ವಿಶೇಷ ಅವಲಿತ್ತನ ಎಂಚ ಮಲ್ತೀರು ನಂದಿರ ಅಂಕ ಅವೇ ಮಂಡ್ಯ ಎಂಚ ಟೆನ್ಷನ್ ಎಂಚ ಮಲ್ತೀರು ಕೊಂಡು ನಂದಿ ಪಿದಾಯ್ಡು ಅಂದ ಪಿದಾಡ್ದಿತ್ತಾರ ಅವು ನಂದಿ ಓರೆ ತಗೊಂಡು ಓ ಆರು ಬೇಜಾರ್ಡು ಅತ್ತು ಅವು ಹಂಚಿಡ್ ಕೂಡ ಒಂಜಿ ಲಿಂಗ ಉಂಡು ಎಂಚ ಅನ್ಪಿ ಅವಿನ ಲಿಂಕ್ ಉಂಡು ಅಂಚ ಈ ಯಾವತ್ತು ಎಂತ ತೆವಲ ಈಶ್ವರ ದೇವ್ರ ಮುಳ್ಳರು ಅಂಚ ನಂದಿ ಮುಲ್ಪ ಉಂಡು ಅವು ಮಲ್ಲ ಅಂಚಿ ನಂದಿ. ಮನೆ ಒಂಚೀರು ಒರ್ಗುದ್ಲಕೊಂಡು ಕೊಂಡ ಅಂಚಿ ಮನೆ ಪಾಡ್ದು ತೂಕ ಮೇನ ಪನಂದುಲ್ಲೆ ಲಾಜಿಕ್ ಪನಂದುಲ್ಲೆ ತೂಕ ಹಂದ ತೂಕರ ನಿಮ್ಮೇನ ಲಾಜಿಕ್ ಇಡು ದಾಲೆ ಚೋಡು ಒಂದೇ ಇಟ್ಟು ಇನ್ನೊಂದು ಒಂಜಿ ಲಾಜಿಕ್ ಉಂಡು ಐಕ್ ಮುಲ್ಪಾಡ್ದು ತೂನಾಗ ತೋಜನ ಇನ್ನೊಂದು ಮುಲ್ಪಲ ಗಾರ್ಡನ್ ತೋಲಿ ತೋರ್ಲೋಣ ಹಿಯರ್ ಇಟ್ ಈಸ್ ಗಾರ್ಡನ್ ಆ್ಯಂಡ್ ಗಾರ್ಡನ್ ಆ್ಯಂಡ್ ಗಾರ್ಡನ್ ತಲೆ ಈ ದೇವರಿಗ್ಲ ಇಂಚೆನೆ ಉಂಡು ನನ್ನ ಪನ್ನೊಂದು ನಾನು ಲಾಜಿಕ್ ಏನ ಎಲ್ಲ ಪನ್ನೊಂದು ಲಾಜಿಕ್ ಕರೆಕ್ಟ್ ಗೊತ್ತುಜಿ ಆನಂದಿನ ಹೈಟ್ಗ್ಲ ಆನಂದಿನ ಹೈಟ್ಗ್ಲ ಈಕ್ವಲ್ ಇಪ್ಪುಂಡು ಓಕೆ ಹೌದು ಅದನ್ನು ಒಂದು ಅವಾಗ ಎರಡು ಗೊತ್ತಿತ್ತಲ್ಲ ಏನೋ ಇದು ಸ್ಟಾರ್ಟೇ ಹೋದವ್ರು ಆಡೆ ಹೋದ ಇಂಚು ವರ್ಕ್ ಇಡೇ ಹೋಯ್ತು ಇಡೀಗೆ ಹೋದವ್ರು ಮತ್ತ ನೋಡಿ ಒಂದು ಒಳ್ಳೆ ಇರತ್ತ ಪೂರ ವಾರ ಆಪಣ ಮುಗನವರ ಮುಗಿಯಾಡ್ ಈಗಿನ ಶಿಲ್ಪಕಲೆ ಮಾರೆ ಭಯಂಕರ ಒಂದಿಟ್ಟು ಉಂಟು ಎಲ್ಲಿ ಅಲ್ಲ ಒಂದೊಂದು ಡೀಟೇಲ್ ಅದು ಮಲ್ದಿರುತ್ತ ಆ ನಂದಿಗ್ಲ ಈ ನಂದಿಗ್ಲ ಜಾಗದಾಗ ಸೇಮ್ ಹೈಟ್ ಪಂತ್ನೆ ಗೊತ್ತಜ್ಜಿ ಅದು ಪೋಡು ಈಶ್ವರ ದೇವರು ತಪ್ಪದರಿನ ಏನ ಜಾಗ ಹಳೆ ಹಳೆಬೀಡು ಒಮ್ಮೆ ಗೂಗಲ್ ಮೇಲೆ ಬರಬಹುದಲ್ಲಿ ಏನ ರೂಲ್ಸ್ ಅದೇನಾ ಏನ ಆಯ್ತಾ ಡೀಟೇಲ್ಸ್ ಬಂತು ಡೀಟೇಲ್ಸ್ ಏನ ಹಿಸ್ಟ್ರಿ ಏನ ಬಂತು ಒಂದಲ್ಲಿ ಅಂಚ ನಮ್ಮ ಬೇರೆ ತೂಕ ಚೂರು ಬೇರೆ ಅಂಚೆ ಮನೆ ಮಾಡಿದೆ ಅಂಡ ಆತನ ಪೂರ ಜೀವ ಮಣ್ಣು ಹತ್ತದಂಡು ಅಂಡ ಈ ಜೀವ ಈ ಪಾರ್ಟ್ ಕಪ್ಪುಂಡು ದಾದ ಕಾರಣ ಆದಿಪ್ಪ ರೀಸನ್ ತಾಲೆಪ್ಪ ಈಗ ಪ್ರೀತ ಏ ನೆಕ್ ರೀಸನ್ ತಾಲಿಪ್ಪ ಬೈಕ್ ಈತ ಪೂರ ಕಪ್ಪುಂಡು ಅವನ ನೆಟೆ ಮಾತ್ರ ಸಾರಿ ಈತ ಪೂರ ಮಣ್ಣು ಹತ್ತಲಕೊಂಡು ಅವನ ನೆಟೆ ಮಾತ್ರ ಪೂರ ಮುಟ್ಟು ಮುಟ್ಟುದು ಹಾ? ಈತ ಮುಟ್ಟಿ ಆತ ಅಂಚನೆ ಮುಟ್ಟು ಮುಟ್ಟುದ ಅಂಚನೆ ಆದಿಪ್ಪ ಅದೇ ಅದ್ರ ಮೂಕುತ್ತಲ್ಲಿ ಇಟ್ಲಾ ಉಂಡು ಕಲೆಯಲ್ಲಿ ಕಲೆ ಶಿಲ್ಪಕಲೆ ಒಂದು ರೌಂಡ್ ಪಾಡ ಇದನ್ನ ಪಂಡೆ ದೂರ ಇದನ್ನ ಇನ್ಸ್ಟಾಗ್ರಾಮ್ ಪಾಡು ತುಲ ಚೆಕ್ ಮಾಡು ಇತ್ತ ಮೇರ್ನ ಇನ್ಫಾರ್ಮೇಶನ್ ಪ್ರಕಾರ
ಒಂದು ರಾಣಿ ದೇವಸ್ಥಾನ ಪಂಡ ರಾಣಿ ದುಂಬುದ ಕಾಲೋಡು ಎರಡೆರಡು ಜನ ಒಂಜಿ ರಾಜಗೊಂಜಿ ಟೆಂಪಲ್ ರಾಣಿಗೊಂಜಿ ಟೆಂಪಲ್ ಇತ್ತರು ಎಸ್ ಐತ ಪ್ರಕಾರ ಅವು ಫಸ್ಟ್ ಟೆಂಪಲ್ ರಾಜನ ಟೆಂಪಲ್ ಉಂಡು ಅವು ರಾಜ ಪೂಜೆ ಮಲ್ತೊಂತಿನಾಗೆ ಮೋಸ್ಟ್ಲಿ ಹಾ ಅಲ್ಪ ಓಕೆ ಪನ್ನೆ ನೀನ ಬನ್ನಿ ಅವು ರಾಜ ಪೂಜೆ ಮಲ್ತೊಂತಿನ ಅಂಚೆ ಸೈಡ್ ಶಿವಲಿಂಗ ಅಲ್ಪ ಐತ ನಂದಿ ಅವು ಆಂಡ ಅವಂತ ಹೈಟ್ ಒಂದು ಹೈಟ್ ಉಂಡಿಗೆ ಆಂಡ ಒಂದು ರಾಣಿ ಪೂಜೆ ರಾಣಿನಾಗೆ ಒಂಚೂರು ಒಂದು ಏತ್ ಒಂದೆರಡು ಮಾಡಿ ಓಕೆ ಅಂಚೆಪ್ಪು ಅಂಚೆ ಅದು ಪೊರ್ಲು ಗುಂದೆಗೆ ಪಂಡ ರಾಣಿ ಜಾಸ್ತಿ ಶೃಂಗಾರ ಕರ್ನಾಟಕ ಭಾರತ ಬನ್ನಿ ಇಡೀ ಇಂಡಿಯಾಡ್ ಫಸ್ಟ್ ಪ್ಲೇಸ್ ನೆಕ್ಕಿಗೆ ಪಂಡ ಈ ಡೆಕೋರೇಷನ್ ಪೂರ ಉಂಟಲ್ಲ ಇಂಚ ಈ ಚೈನ್ ಶೃಂಗಾರ ನೆಕ್ ಪೂರ ಮಂಡ್ಯಡ್ ಕಿರೀಟ ಲಕ್ಕಿತ್ ನೈಕ್ ಪೂರ ಸೇರ್ದು ಅಂಚೆ ನಂಬರ್ 1 ಉಂಡಿಗೆ ಇಂಡಿಯಾಡ್ ಹೈಟ್ ವೈಸ್ ಬರ್ತಂದ್ರೆ 7th ಪ್ಲೇಸ್ ಅವು 8th ಪ್ಲೇಸ್ ಉಂಡು ಒಂದು ಸಾರಿ ಅವು 6th ಪ್ಲೇಸ್ ಉಂಡು ಒಂದು 7th ಪ್ಲೇಸ್ ಉಂಡು ಹೈಟ್ ವೈಸ್ ಇಂಡಿಯಾಡ್ ಅಂಚ ಓಕೆ ನಾವೈತೆ ಅವು ನಂದಿನಡೆ ಬುಕ್ ಒಂದು ರಾಜ ಪೂಜೆ ಮಾಡ್ತೊಂತಿನ ಐಕ್ ನಾನು ಇತ್ತೆಲ್ಲ ಪೂಜೆ ಅವನು ನಾನು ಅಂಡ್ ಐಕ್ ಪೂಜೆ ಅಂಚೆ ಸೈಡ್ ರಾಣಿ ನೆಕ್ ಪೂಜೆ ಅವಂತಲಕ್ಕೆ ಇತ್ತು ಪಂಡ ಕ್ಲೋಸ್ ಮಾಡ್ಸಿಲಕ್ಕೆ ಇತ್ತು ನಾನು ಈ ನೆಕ್ ಪೂಜೆ ಅವನುಂಡು ಎವ್ರಿ ಐಟ್ಲ ಎತ್ತನ್ ಪೂ ಇತ್ತನ್ ದೀಪ ಎತ್ತನ್ ಪೂ ದೀಪ ಐಟ್ಲ ಎತ್ತನ್ ಐಟ್ಲ ಎತ್ತನ ಓಕೆ ಪಂಡ ಪೂಜೆ ಐಕ್ಲ ಮಲ್ಪೀರ ಅಂಡ ಏನ ಪಂಡ ಅದು ಒಂದು ಐದು ಜಾಸ್ತಿ ರಡ್ಡು ಜಾಸ್ತಿ ಹೈಟ್ ರಡ್ಡು ಫೀಟ್ ಜನಕ್ಕೂ ಬರ್ತನ ಮಂತನೆ ಕೊಲ್ಲಾರ ತಿಳಿ ಗೀಚಿ ಬಾಡಿ ಅಂತ ಏನಲ್ಪ ನಗಲಿಕ್ಕೆ ಅದೆಲ್ಲ ಬೇರೆ ಹಚ್ಚಿ ಇಂಚು ಪೂರ ಮಲ್ಪೇರು ಏನಲ್ಲ ವೆಜ್ ಆಂಡ ಅವು ತಿಕ್ಕೊಂಡು ಕೈಗೆ ಒಂದು ಸಿಕ್ಕುಚಿ ಮಸ್ತ್ ದೂರ ಉಂಟು ಒಂದು ಪೂರ ತೂಪ್ರನೆ ಒಂಜಿ ಭಾಗ್ಯ ಅಪ್ಪಗ ಪೂರ ಒಂದೇ ಅತ್ತೆ ತುಲೈ ಪೋಂತೇರ ಅನ್ಮಾರ ಅಪ್ಪಗ ವಾ ಹಾಳು ಮಂತ್ ಮಾಡಿರು ಪೂರ ಈತ್ಲಾಗದ ನಂದಿನ ಬರೆದು ಗಿರೆದು ಪೂರ ಕಿರೆದು ಪಾಡ್ತೇವೆ ನೆಟ್ಟೆಲ್ಲ ಉಂಟು ಅಲ್ಪ ಪಾರ್ಕ್ ಫುಲ್ ಪಾರ್ಕ್ ಸರೌಂಡಿಂಗ್ಸ್ ಐದು ನಾಡು ಉಂಟು ಮೂಲಂಜೇರುಳ್ಳೇರ್ ಏರಿಯರ್ ಹೊಸಡೇಶ್ವರನ ಗೊತ್ತು ಅಲ್ಲಿ ಬೋರ್ಡ್ ಲೆಚ್ಚಿದಲ್ಲ ಚಿತ್ರಪುರ ಮಾಲ್ತದು ದುಂಬುದಲ್ಲ ಸ್ಟ್ರಿಕ್ಟ್ ಆ್ಯಕ್ಷನ್ ಅಲ್ಲಿಗೆ ತಂತು ಜರಾನು ಮೋಸ್ಟ್ಲಿ ಇತ್ತ ಒಳ್ಳೆ ಹೊರಗಡೆ ಕೂತಿರು ಅಂಚದ್ದು ಪೂರ ಮುಟ್ಟುದು ಹಾಳು ಮಾಡ್ತು ಬರೆಯೋದು ಪೂರ ಮಾಡಿದೆ ಈ ನಂದಿ ಡ್ಯಾಮೇಜ್ ಎಲ್ಲ ಮಾಡಿದೆ ಡ್ಯಾಮೇಜ್ ಪೂರ ಮಾಡಿದೆ ಆತಾ ಮೋನೆಟ್ ಪೂರ ಬರುತ್ತೆ ಆಯ್ಕೊಂಡು ಪ್ಲೇಸ್ ನೆಟ್ಟೇನೆ ಮಾತಾಡು ಮಾರೆ ನೆಟ್ ಒಂದು ಕತೆನೇ ಉಂಡು ನಾನು ಇದು ನೆಟ್ ರಥೋಟ್ ಪೋಪಿನಿ ಬಿಲ್ ಹೊತ್ತೋನಿ ಕುದುರೆ ಮಹಾಭಾರತ ನಗಲಕೈಟ್ ಒಂದು ಪುರ ಉಂಡು ಒಂದು ಖಡ್ಗ ಕವಚ ಒಂದು ಕವಚ ತಂದಿನಿ ಪನ್ಪೇರು ಈತು ಬರ್ಲು ಒಳ್ಳೆ ಇಪ್ಪ ಮೂಲ್ಗುಡ್ನ ಹ್ಯಾಂಡ್ ಮೇಡ್ ಬೋಗ ಮಿಷಿನ್ ಮೇಡ್ ಇತ್ತೆ ಪೂರ ಮೆಷಿನ್ ಆತ ಇತ್ತೆ ಮೆಷಿನ್ ಪೂರ ಲೈಕ್ ಮಲ್ಪೇರು ಅನ್ಸತ್ತೆ ಆಂಡ ಹ್ಯಾಂಡ್ ಮೇಡ್ ಈತು ಬರ್ಲು ಇತ್ತದ ಕಾಲೋಡು ಓಡಿ ಅಂಚಿನ ಶಿಲ್ಪಿಯರ ಓಡಾತೆ ಅಂಚಿನ ಒಂಜೊಂಜಿ ಮುಲ್ಲೆಲ್ಲ ಬಿಡ್ತದೆ ಆ ಮುಲ್ಲೆ ಹಿಡ್ತಲೆ ಅಲ್ಪ ಗೊತ್ತಾಂಡ ಈ ಮುಲ್ಲೆ ಹಿಡ್ಲು ಉಂಡು ಒಂಜಿ ಜಾಗ ಸ್ಪೇಸ್ ಕೊಡ್ತದೆ ಪೂರ ಕಂಟಿನ್ಯೂಷನ್ ಅಂಚ ಮುಗುಲೆ ನಾನು ಕೂಡ್ಲೇಬೇಕು ಕೂಡ ತೂವರ ಮಸ್ತ್ ಉಂಡು ಆಂಡ ಹೊಸತಿದ್ದಾದ ಅವು ವಿಷ್ಣುನ ದೇವಸ್ಥಾನ ಫುಲ್ ಶಿವನ
ಅಂಚ ಓಕೆ. ಬೇಲೂರು ವಿಷ್ಣು ದೇವಸ್ಥಾನ ಆತ, ಒಂದು ಶಿವ ದೇವಸ್ಥಾನ ಅದ, ಹೊಯ್ಸಳೇಶ್ವರ. ಹೊಯ್ಸಳೇಶ್ವರ ಬಂದ ಈಶ್ವರ. ಓಕೆ, ಈಶ್ವರ ಬಂದ ರೈಟ್. ಹೊಯ್ಸಳೇಶ್ವರ, ಈಶ್ವರ, ಚೆನ್ನಕೇಶ್ವರ. ಗಣಪತಿ ಪಂಡ್ರ ಸಾಧ್ಯ ಉಂಡದಲ್ಲ ಈ ನೋಡಿಟ್ಲ ಉಂಟು. ನೋಡಿ ನಾನು ಬಿಡಿపోయాను. ಫೋಟೋಶೂಟ್ ಮಾಡ್ಕೊರೋದಲ್ಲ ಇದು ಸೇಮ್ ಅಂತಾನೆ. ಸೇಮ್ ಅಂಚೆ ಡಿಸೈನ್ ಕೂಡ ಅಂಚೆ ಅಂಚೆ ಪೂರ ಲಗಡಿ ಇದೆ ಅಂದ ಲಗಡಿ ಗೇದಿ ಲಗಡಿ ಪೋತಿನ ಲಗಡಿ ಗೇದಿ ಇದು ನಾವು ಕೈಕೈಕುನ ಪೂರ ಲಗಡಿ ಇದೆ ಒಂಜಿ ಕಾಲೋಡ್ ನೆಕ್ ದಾಲಿಪ್ಪ ಇತ್ತಿಜಿ ಅಂತ ಅವಾಗ ಪೂರ ಗೇದಿ ಅದು ಹೋಗಲ್ಲ. ನಮ್ಮ ನಕಲೆ ಯಾವ ಕಪಿದೆ ಇದಕ್ಕೂ ಇರುತ್ತೆ ಗೊತ್ತು ನಾ ನಂಜಲ ನಕಲು ಅಂಚಿತ್ ನಾವು ನಳಂದ ವಿಶ್ವವಿದ್ಯಾಲಯದ ಲೈಬ್ರರಿನೇ ಬಿಡ್ತಿದ್ದೆ. ಬ್ರಿಟಿಷರ್ನ ಕಾಲ ತಿಂಗೊಲ್ಲದಾನೆ ಪೋತದ ಬ್ರಿಟಿಷರ್ನ ಕಾಲ ಮೂಜಿ ತಿಂಗಳು ಆಜಿ ತಿಂಗಳು ಪೊತ್ತೊಳ ಏತು ಬುಕ್ಸ್ ಇಪ್ಪೋಡು ಏತ್ ಮಲ್ಲ ಇಪ್ಪ ಅವಾಗ ಒಂದಿನ ಪೂರ ಎಂಕುಲು ಸ್ಕೂಲ್ದ ಬುಕ್ಕಡ್ ಪೂರ ತೂತಿನ ಒಂದು ಕಣ್ಣೆ ದೂರ ತೂಪು ಒಂದು ಭಾಗ್ಯ ಈತು ದೂರ ಬರ್ತಾನೆ ತೂವಾರ ಮಾರೆ ಮಗಳು ಏನು చెప్పే బతుకురా మరి ಹೆಂಗೆ ಸಾಧ್ಯತೆ ಏನನ್ಪ ಓಕೆ. ದ್ವಾರ ಸಮುದ್ರ ಬತ್ತ ಆಣೆಂಕುಲೊಂದು ಮೇಯ್ನ್ ತಾದ್ಯ ಹತ್ತು ಬರ್ತೀನಿ ಆಣಂದು ಬರ್ಪಣ ತಾದಿ ಬರ್ತೀನಿ ತೂಡದ ದ್ವಾರ ಸಮುದ್ರ ಬಂದು ಯಾನೆಲ್ಲ ಕೇಂದ್ರ ದ್ವಾರ ಸಮುದ್ರ ಅನೇಕುಲ ಕೇಂದ್ರಿಪ್ಪಾರು ಅತ್ತೆ ಒಂದು ಈತೇನಾ ದ್ವಾರ ಸಮುದ್ರ ಒಂದು ಅದೇ ದ್ವಾರ ಸಮುದ್ರ ಒಂದೂವೆ. ಓಕೆ, ನಮ್ಮನ ಚಿಕ್ಕಮಗಳೂರು ದಾಂಡು ಒಂದು ಹಾಸನ ಯಾನು ಏನೈತೆ ಬೇಲೂರು ಬಕ್ ಹಳ್ಳಿ ಬಿಡು ಹಾಸನ ನೆಟ್ ಚಿಕ್ಕಮಗಳೂರು ಬರ್ಬಂದು ಏನೈತೆ ಪಂಡ ಯಾನು ತೂನಾಗ ಅಂಡ್ ಐ ಥಿಂಕ್ ಒಂದು ಪಾಸ್ ಆಗಿನೇ ಗೊತ್ತಾಗಿ ನಾವು ಹಾಸನ ಬರ್ಕೊಂಡು ಹಾಸನ ಜಿಲ್ಲೆ ಅಂಚ ನಮ್ಮನ ಏನೈತೆ ಬೇಲೂರು ಹಳೆ ಬೀಡ್ದ ಎಂಕಲ್ನ ಟ್ರಿಪ್ ಮುಗಿಪ್ಪ ಒಂದಿಲ್ಲ ಅಂಜಿತ್ ಎಂಕಲ್ ಬಡ ಒಂದು ಜೋರು ವನಸ್ ಮಾಲ್ತು ಸೀದಾ ಸುಂಕ ನಮ್ಮನ ಊರಿಗೂ ಉಡುಪಿಗೆ ಕಾರ್ಲಾಗ ಬೈಲೂರಿಗೂ ಹೋದು ಮುಟ್ಟುಂಡ ಆಂಡ್ ಅಂಚ ಸರಿ ಎಂಕಲ್ನ ಚಿಕ್ಕಮಗಳೂರು ಟ್ರಿಪ್ ಮಿನಿ ಇಷ್ಟ ಆದಿತ್ತಂಡ ಅವಡೆ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆ ಕಮೆಂಟ್ ಒಂಜಿ ಮಾತ ಪೊಡ್ಚಿ ಅಂದು ಮಾರೆ ಕೆಲರಲ್ಲಿ ದಾದ ಕಮೆಂಟ್ ಮಲ್ಪೊಡುಗೆ ಪಲ್ನೆಗೆ ಈನ ನೋಡಿ ಯಾನ್ ಪಂಡ್ರಪ್ಪಣ ಈನ ಅಂದು ನಿಗಲಿ ಈನ ಎನ್ನು ಪಲ್ನೆ ಆಂಡ ಯಾನ ಕೊಂಚ ರಿಪ್ಲೈ ಕೊರ ಟ್ರೈ ಮಲ್ಪೆ ಅಂಚ ಸರಿ. ಓಕೆ, ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವೆ ಅದ ಮುಟ ಬಾಯ್, ಟೇಕ್ ಕೇರ್.